ಹಾಯ್ ಫ್ರೆಂಡ್ಸ್, ನಮಸ್ತೆ. ಎಂಚೊಲ್ಲಾರು ನಿಕ್ಲೆಗ್ ಮಾತೆರೆಗ್ಲ ಚೌತಿ ಪರ್ಬದ ಲೆಕ್ಕೋಡು ಶುಭಾಶಯ. ಯಾನ್ ಇನಿ ಒಂಜಿ ನಮ್ಮನ ಕೈತಲ್ದ ಸಿದ್ಧ ಕಟ್ಟೆಡ್ ಗಣಪತಿ ದೀಪೇರು ಮೂಜಿ ದಿನ ಮುಟ್ಟ ದೀಪೇರು ಗಣಪತಿ ಅಡೆ ಪೋಂದುಲ್ಲೆ ಅಂಚ ಹೂವು ನಮಕ್ ಫಸ್ಟ್ಗ್ ಮದ್ಮೆ ಆವಾಡ್ ಪ್ರತಿ ಒಂಜಿಲ ಇಲ್ಲು ಕಟ್ಟುನ ಆವಾಡ್ ಹೂವು ಇತ್ತುಂಡಲ ಗಣಪತಿಗ್ ದುಮ್ಮು ಪೂಜೆ ಮಲ್ಪುನ್ಗೆ ಬೊಕ್ಕ ಬಾಕಿದ ಹೂ ಇತ್ತುಂಡಲ ಬೊಕ್ಕಗೆ ಅಂಚ ಗಣಪತಿ ದೇವೆರ್ ನಮಕ್ ಮಾತೆರೆಗ್ಲ ನಿಕ್ಲೆಗ್ಲ ಮಾತೆರೆಗ್ಲ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಸುಖ ಶಾಂತಿ ಕೊರ್ದು ಕಾಪಾಡು ಪಂಡುದು ಕೇಂಡಂಬೇನು. ಬೊಕ್ಕ ಏನ ಪಂಡ ನಿಕ್ಲು ಪೂರ ಎಂಚ ಉಲ್ಲಾರು ಬೊಕ್ಕ ಎಂಕ್ ಮಸ್ತ್ ಹೆಲ್ಪ್ ಮಲ್ತೊಂದುಲ್ಲಾರು. ಮಸ್ತ್ ನಾನು ಬಂಡ ಪ್ರತಿ ಒಂಜಿಲ ವೀಡಿಯೋ ಪೂರ ತೂಪಾರು ಕಮೆಂಟ್ ಪೂರ ಮಲ್ತೊಂದುಲ್ಲಾರು. ಅಂಚೆನೆ ನನ್ನಲ ನಿಕ್ಲ ಮಸ್ತ್ ಸಪೋರ್ಟ್ ಎಂಕ್ ಮಸ್ತ್ ಪ್ರೀತಿಲ ಬೋಡು ನಿಕ್ಲ್ನ ಈತ್ ಪ್ರೀತಿ ಈತ್ ಸಪೋರ್ಟ್ ಪೂರ ಎಂಕ್ ಮಲ್ಪುವಾರು ಪಂದ್ಯ ಎನ್ನುದನೇ ಇಜ್ಜಿ ಫ್ರೆಂಡ್ಸ್. ಅಂಚೆನೆ ಮಾತೆರ್ಲ ಬಲ್ಲೆ ನಮ್ಮ ಸಿದ್ಧಗಟ್ಟೆಗ್ ಚೌತಿಗ್ ಪೋಯಿ ಬಲ್ಲೆ ಮೂಜಿ ಸಾರ ಜಂತ ಪ್ರೀತಿ ದಿಕ್ಕುದುನು ಪಂಡ ಎಂಕ್ ನಂಬರ್ನೇ ಆವೊಂದಿಜ್ಜಿ. ಅಂಚ ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್. ಬೊಕ್ಕ ಯೂಟ್ಯೂಬ್ಡ್ ಏತ್ ಕಾಸು ಬರ್ಪುಂಡು ಕೇನೊಂದುಲ್ಲೆರ್. ಯಾನ್ ಪನ್ಪೆ ಈ ವಿಡಿಯೋ ನಿಕುಲು ಲಾಸ್ಟ್ ಮುಟ್ಟ ತೂಲೆ ಪ್ರತಿ ಒಂಜಿ ವಿಡಿಯೋಲ ಲಾಸ್ಟ್ ಮುಟ್ಟ ಬುಡಂದೆ ತೂಲೆ ಮಾತ ವಿಷಯ ಪೂರ ಪನ್ಪೆ ನಿಕ್ಲೆಗ್. ಅಂಚೆನೆ ಕೋಡೆ ಗಣಪತಿ ಕೋಡೆ ಸುರು ಕೋಡೆಂಕ್ ಪಾರ ಆತುಜ್ಜಿ. ಯಾನ್ ಪಂಡ ಅಂಗಾರದನಿ ಗಣಪತಿ ದೀತೆರ್ ಎಂಕ್ ಯಾನ್ ಬುಧಾರ ಪೋವೊಂದುಲ್ಲೆ ಎನ್ನ ಮಗಿ ಒಂಚೂರು ಬೂರ್ದು ಒಂಚೂರು ಕೈಕ್ ತಾಗುದುಂಡು ಚೂರತ್ತು ಮಸ್ತೆ ತಾಗುದುಂಡು. ನನ್ನ ಎಂಕ್ ನಮ್ಮಿನ ಕುಟುಂಬದ ಕಲ್ಲುಟ್ಟಿ ಪಂಜುರ್ಲಿ ಅಪ್ಪ ಎಂಕಲ್ನ ಬೊಕನ್ನ ದೇವೆರ್ ನಮ್ಮನ ಪೂರ ಕಾತಿನಿಂದ ಪನೊಡಾತ್ರೆ ಬೊಕ್ಕ ಆಯನೊಂಜಿ ಫ್ರೆಂಡ್ಲ ಇತ್ತೆರ್. ಅಂಚ ಮುರಾನಿ ಮಲ್ಲಕ್ಕನ ಮಗಾಲ್ ಪೂರ ಬತ್ತಿತ್ತೋಲು ಕೋಡೆ ಚೌತಿದಾನಿ ಎಲ್ಯಕ್ಕನ ಮಗೆಲ್ಲ ಬತ್ತಿತ್ತೇರು. ಅಂಚ ಅದು ಕೋಡೆ ಪಾರ ಆಯ್ಜಿ ಅಕ್ಕನಕ್ಲು ಬರ್ಪುನು ಪಂಡ ಏತ್ ಖುಷಿ ಆದೆ. ಅವತ್ತಂದು ಎಲ್ಲಿಪ್ಪುನ ನಮ್ಮ ಒಟ್ಟಿಗೆನೇ ಉಪ್ಪುವ ಎಲ್ಲಿಪ್ಪುನಾಗ ಗೊಬ್ಬೊಂದು ನೆರೊಂದು ಆಕೊಂದು ಪೂರ ಉಪ್ಪುವ ಬೊಕ್ಕ ಮದ್ಮೆ ಅಕ್ಕ ಪೂರ ಬೇತೆ ಆಪ ಆಲೊಂಜಿ ಮಲ್ಲಕ್ಕ ಒಂದು ತಿಕ್ಕುಡು ಎಲ್ಲಿಯಕ್ಕ ಒಂದು ತಿಕ್ಕುಡು ಅಂಚ ಮದ್ಮೆ ಅಕ್ಕ ಬೇತೆ ಇಲ್ಲಾಗ ಪೋಪ ಬೇತೆನೆ ಅಲ್ಪ ಉಪ್ಪುವ ಎಂಕ್ ಖುಷಿ ಪಂಡ ಮುಟ್ಟ ಪಂಡ ಎನ್ನ ಚಿಕ್ಕಮ್ಮನ ಮಗಾಲ್ ಮುಲ್ಪನೆ ಕೈತಲೆ ಎನ್ನ ಮೆಗ್ದಿಲ್ಲೋಲು ಅಲೆಡ ಉರುವಾನಾಗ ಅಲೆಡ ಫೋನ್ ಮಲ್ತುದು ಪಾತೆರೊಂದು ಪೂರ ಉಪ್ಪೆ ಪೋಪೆ ಅಡೆಗ್ ಅಲೆ ಹೆಚ್ಚಾದಿಲ್ಲಲಿ ಅಂಚ ಉಪ್ಪುನಾಗ ಆಲೆಂಕ್ ಹೆಚ್ಚ ತಿಕ್ಕುಜೋಲು ಪಗೆಲ್ ದಿಪ್ಪುಜೇರು ಯಾರಲ್ಲ ಆರ ಅನ್ನೆಲ್ಲ ಸರ್ವಿಟೇಸಿನ ಗಾಡಿ ದೆಕ್ಕೊಂದು ದಿಪ್ಪುವೆರು ಅಕ್ಲ ಸರ್ವಿಟೇಸಿನ ಉಂಡು ಅಂಚ. ಬೊಕ್ಕ ಎಂಕ್ ಆಲು ಬೊಲ್ಪು ಪೋಯೊಲ್ಡು ಬೈಯಡ್ ಬರ್ಪೋಲು ಬೊಕ್ಕ ಇಲ್ಲಡಿಪ್ಪುನಾಗ ಅಂಡ ಯಾನ್ ಪೋಪೆ ಆಲಿಲ್ಲ ಬರ್ಪೋಲು ಯಾನ್ ಅಡೆ ಪೋಪೆ ಅಂಚ ಪೂರ ಉಪ್ಪುವ ಮೆಗ್ದಿ ಎಂಕ್ ಕೈತಲು ಮೆಗ್ದಿ ಪಂಡ ಆಲೆ ಉಪ್ಪುನು. ಎನ್ನ ಎಲ್ಯಮ್ಮನ ಮಗಾಲು ಎಲ್ಯಮ್ಮ ಪಂಡ ಎಂಕ್ ಅಮ್ಮ ಲೆಕ್ಕನೆ ಪಂಡ ನಮ್ಮ ಎಲ್ಲಿಪ್ಪುನಾಗ ಮಸ್ತ್ ಹಾಕೊಂದಿತ್ತೇರು. ಯಾನು ಈ ಮಾರ್ನೆಮಿ ದಪ್ಪಗ ನವರಾತ್ರಿ ದಪ್ಪಗ ಸಾರ್ದುಲೆ ದಕ್ಲು ಬರ್ಪೇರು ಕೈತಲ್ ದಕ್ಲೆ ಸಾರ್ದುಲೆ ಪಿಲಿಯಸ ಪೂರ ಪಾಡೊಂದು ಬರ್ಪೇಡ್ಡ. ಯಾನ್ ಅಕ್ಲನೊಟ್ಟಿಗೆ ಸೀದಾ ಬೊಲ್ಪುಗು ಅಕ್ಲನೊಟ್ಟಿಗೆ ಪೋಯಂಡ ಕಿನ್ನೆ ಉಪ್ಪುನಾಗ ಬೈಯಡ್ ಬರೊಂದಿತ್ತೆ ಅಂಚ ಉಪ್ಪುನಾಗ ಅಮ್ಮನೆರೊಂದಿತ್ತೇರು ಒಂದು ಏಸೋದ ಬಣ್ಣ ಅಂಚ ಪೋಪನ ಪೊಂಜೋಕುಲು ಪೂರ ಅಂಚ ಆವಂದು ಪಾರೆ ಪಂಡದು ಪೆಟ್ಟೆ ಪಾಡೊಂತೇರು ಯಾನ್ ಏತ್ ಪಂಡಲಿಗೆ ಏನೊಂದು ಇಜ್ಜಾಂಡು ಅವು ಎನ್ನ ಎಲ್ಯಮ್ಮ ಗೊತ್ತಾದ ಎಲ್ಯಮ್ಮ ಬತ್ತದು ಯಾನ್ ಲೆತೊಂದು ಪೋಪುನು ಅಡೆಗ್ ಇಡೆಗ್ ಲೆತೊಂದು ಪೋಯೆಡ್ಡ ಒಂದು ಎಲನ್ಮ ದಿನ ಕುಲ್ಲಾದ ಬೊಕ್ಕ ವಾಪಸ್ ಕೊಯ್ಲಾಕ್ ಎನ್ಕಲ್ನ ಇಲ್ಲಡೆ ಕಡಪುರೊಂದಿತ್ತೇರು ಅರೆ ಪಂಡ ಆತು ಮೋಕೆಂಡ ಎನ್ನ ಎಲ್ಯಮ್ಮಗ ಅಂಚ ಎಂಕ್ ಆರು ಪಂಡ ಮಸ್ತ್ ಪ್ರೀತಿ ಅಮ್ಮ ಎಲ್ಯಮ್ಮ ಪಂಡ. ಬೊಕ್ಕ ಅನ್ನೆಲ್ಲ ಉಪ್ಪು ಆಯಲ ಲೆತೊಂದು ಪೋವೊಂದಿಪ್ಪೆದೆ. ಬೊಕ್ಕ ಕೂಡ ಅಕ್ಕ ಇತ್ತೋಲು 3 ಜನ ಅಕ್ಕಲು ಎಂಕುಲು 4 ಜನ ಎನ್ನ ಮೆಕ್ಕೆ ರಡ್ಡ ಅಕ್ಕನ ಅಕ್ಕಲು ಯಾನ್ ಎಂಕುಲು 4 ಜನ ಅಂಚ
ಅಂಚ ಅಕ್ಕಲ್ ಎಂಕುಲು 4 ಜನ ಎನ್ನ ಮೆಗ್ಗೆ ರಡ್ಡ್ ಅಕ್ಕನಕಲ್ ಯಾನ್ ಬೊಕ್ಕ ಅಕ್ಕಲ್ 3 ಜನ 3 ಜನ ಆಯ್ತು. ಒಂಜಿ ಅಕ್ಕ ಎನ್ನ ತೀರಿಯೋಲ್ಲ ಒಂತೆ ಬೇಜಾರು ಮಸ್ತ್. ಒಂಜಿ ಅಲೆಗೆಂಜನ ಆಟ ಆಡಕ್ದಲ ಕಾಯಿನ ಅಕ್ಕ ತೀರಿನ ಒಂಚೂರು ಬೇಜಾರು. ಬೊಕ್ಕ ಅನ್ನೆ ಬೊಕ್ಕ ಅಕ್ಕ ಮೆಗ್ದಿ 2 ಜನ ಉಲ್ಲೇರು. ಅನ್ನೆಲ್ಲ ಇಂಚಿನಾಂಡಲ ಇತ್ತಂಡ ಪಾರು ಬರ್ಪೇರು ಇತ್ತಂಡ ಬರ್ಪೆ ಬೇಗ ಪಾರು ಇಂಚಿನಾಂಡ ಹುಷಾರಿಜ್ಜಿ ಅಂಚೆ ಇಂಚಂದಂಡ ಬೇಗ ಪಾರು ಬರ್ಪೆ ಪಾಪ. ಅಂಚ ಎಲ್ಲಿಯಮ್ಮಲ ಅಂಚೇನೆ ನೆಟೇನೆ ಕೈತಾಲು ಉಲ್ಲೇರನ್ನು ಎಲ್ಲಿಯಮ್ಮ. ಅಂಚ ಅಮ್ಮೆನ್ನ ತೀರ್ದೇರು ಅಮ್ಮ ಇಜ್ಜೇರು ಚಿಕ್ಕಮ್ಮ ತೀರ್ದೇರು ಬೊಕ್ಕ ಇತ್ತ ಮಾಮು ಎಲ್ಲಿಯಮ್ಮ ಬೊಕ್ಕ ಕುಡೊಂಜಿ ಚಿಕ್ಕಮ್ಮ ಉಲ್ಲೇರು. ಕಕ್ಕೆ ಬದವುಡು ಮುಲ್ಕಜ ಮಾಡ ಪಂಡದು ಅಲ್ಪ ಉಪ್ಪುನಾರು ಅಂಚ ಅಕ್ಲು ಒಂತೆ ದೂರ ಉಲ್ಲೇರು. ಬೊಕ್ಕೊಂಜಿ ಎಲ್ಲಿಯಮ್ಮೆನ್ನ ಮುಟ್ಟೊಲ್ಲೇರು ನೆಟೆ ಅಂಚ ಬೊಕ್ಕ ಪೂರ ಸ್ಟೋರಿ ನಾನೋರ ಪನ್ಪೇನು. ಬೊಕ್ಕ ಈ ಗಣಪತಿ ನಡೆ ಪೋಂದುಲ್ಲೆ ಅಲ್ತ ಪೂರ ವೀಡಿಯೋ ಎಲ್ಲ ನಿಕ್ಲಿಗೆ ಅನ್ ಪಾಡುವೆ. ಬಾಯ್ ಫ್ರೆಂಡ್ಸ್. ಹಾಯ್ ಫ್ರೆಂಡ್ಸ್, ಯಾನಿನ್ನಿ ಚೌತಿ ದಡೆ ಪೋಂದುಲ್ಲೆ ಗುರುವಾರ ಇನ್ನು ಲಾಸ್ಟ್ ಒಂಜಿ 3 ಗಂಟೆಗೆ ಗಣಪತಿನ ಲಕ್ಕವರೆಗೆ ಅಂಚ ಒಂತೆ ಬಲಸಾರೆ ಪಾರೆ ಉಂಡು. ಎಂಕುಲೊಂಜಿ ಸುಮಾರು ಒಂಜಿ 10-25 ಜನ ಉಲ್ಲ. ಅಂಚ ಬಲಸಾರೆ ಬರ್ರೆ ಪಂತೇರು ಪದ್ರಡಾರೆ ಹಂಡ್ ಪೋಂದುಲ್ಲೆ. ಅಂಚ ಕೋಡೆದ ಬುಧಾರದ ವೀಡಿಯೋ ಬೊಕ್ಕ ಇನ್ನಿತ್ತ ಒಟ್ಟಿಗೆ 3 ದಿನ ಹೊತ್ತಲ್ಲ ಪೂರ ವೀಡಿಯೋ ನಿಕ್ಲೆಗೆ ಅನ್ ಪಾಡುವೆ. ಅಂಚ ಪೋಂದುಲ್ಲೆ. ಓಕೆ ಫ್ರೆಂಡ್ಸ್, ಇನ್ನಿತ್ತಲ್ಲ ಪೂರ ವೀಡಿಯೋ ಪಾಡುವೆ. ನಿಕ್ಲೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪಲೆ ಫ್ರೆಂಡ್ಸ್. ಮತ್ತೆ ಇಲ್ಲ